ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲಾ. ಯಾನ್ ಇನಿ ಎಲ್ಲೆ ಪಿದಡ್ದ್ ರೆಡಿ ಆತೆ. ಯಾನ್ ಇತ್ತೆ ಪೋಪಿನಿ ಕಡಿಯಾಳಿ ದೇವಸ್ಥಾನಗ್. ಕಡಿಯಾಳಿ ಮಹಿಷಮರ್ದಿನಿ ದೇವಸ್ಥಾನ ಪೋಡು ಪಂದುಲ್ಲೆ. ದಾಯೆ ಪಂಡ ಎನ್ನ ಮಗನ ಕೊಡೆ ಎಕ್ಸಾಮ್ ಮುಗಿಂಡು. ಆಯ್ಗೆ ಇನಿ ಒಂಜಿ ದಿನ ರಜೆ ಉಂಡುಗೆ. ಎಲ್ಲೆಡ್ ಬೊಕ್ಕ ಸಿ ಟಿ ದ ಕ್ಲಾಸ್ ಶುರು ಆಪುಂಡು. ದಾಯೆ ಪಂಡ ಅಮ್ಮ ಉಡೆಗಾಂಡಲ ಲೆತ್ತೊಂದು ಪೋಲೆ ಅಂಚ ದೇವಸ್ಥಾನ ಪೋಡು ಬಂದಿತ್ತೆ. ಪಿದಡ್ನಿ ಯಾನ್. ಆಯೆ ಅಲ್ತರ್ದ್ ಬರ್ಪೆ ಎದುರು ತಿಕ್ಕು ಎಂಕ್. ಯಾನ್ ಮುಲ್ತುರ್ದಿತ್ತೆ ಪಿದಡೊಂದುಲ್ಲೆ. ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ತ್ಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ ಮಲ್ಪುಲೆ. ಪಿದಡ್ವೆ ಪೋಯಿನಮ. ಇತ್ತೆ ಯಾನ್ ನಡತೊಂದು ಪೋವೊಂದುಲ್ಲೆ. ಎನ್ನ ನಿಕಲೆಗ್ ದೇವಸ್ಥಾನದ ಅಲ್ಪನೆ ತಿಕ್ಕುವೆ. ಉಂದು ಕಡಿಯಾಳಿ ಪಂಡ ನಮ್ಮ ಕಲ್ಸಂಕಡ್ದ್ ಎದುರು ಪೋನಗ ತಿಕ್ಕುಂಡು ದೇವಸ್ಥಾನ. ಉಡುಪಿ ಹಿಡ್ದು ಮಣಿಪಾಲ್ ಪೋಪಿನ ರೋಡುಡು ಕಲ್ಸಂಕಡ್ ಚೂರು ಎದುರು ಪೋನ ಕಡಿಯಾಳಿ ದೇವಸ್ಥಾನ ತಿಕ್ಕುಂಡು. ಮೇನ್ ರೋಡ್ ಇಂಚ ರೋಡ್ ಉಂಡು ಅಂಚ ಅಲ್ಪ ನಮ್ಮ ಉಲಾಯಿ ನಡತೊಂದು ಪೋರೆ ಇಪ್ಪುಂಡು. ಒಂಜಿ 2 ಮಿನಿಟ್ ದ ತಾದಿ ಉಪ್ಪುಂಡು ಆತೆ. ಮಸ್ತ್ ಶೋಕು ಉಂಡು ತೂಲೆ ದೇವಸ್ಥಾನ. ಪಂಡ ದೇವಸ್ಥಾನದ ಉಲಾಯಿ ಏಪಲ ನಮಕ್ ವಿಡಿಯೋ ಮಲ್ಪರೆ ಅಲೌಡ್ ಇಪ್ಪುಜಿ. ಅಂಚ ಪಿದಯ್ದ ಒಂಜಿ ಚೂರು ನಿಕಲೆಗ್ ತೋಜಾವೆ. ಉಂದು ನಿಕಲೆಗ್ ತೋಜುಂಡತೆ ಮರತ ಮುಚ್ಚಿಗೆ ದೇವಸ್ಥಾನದ ಎಂಟ್ರೆನ್ಸ್ ಡ್ ಪೋನಗನೆ ತಿಕ್ಕುಂಡು. ಉಂದು ತಿರುಗುನ ಮುಚ್ಚಿಗೆ ಪಂದೇ ಫೇಮಸ್ ಆತುಂಡು. ನಮ್ಮನ ಆಸ್ಪಾಸ್ ಡ್ ಒಲ್ಪಲ ಯಾನ್ ತೂತುಜಿ ಆಂಡ ಇಜ್ಜಿಂದ್ಲ ಪನ್ಪೆರ್ ನಿಕಲೆಗ್ ತೋಜೊಂದುಂಡತೆ. ಉಂದು ತಿರುಗುವ ಮುಚ್ಚಿಗೆ ಪಂದೇ ಫೇಮಸ್ ಆತುಂಡು. ಕಡಿಯಾಳಿ ಮಹಿಷಮರ್ದಿನಿ ದೇವಸ್ಥಾನದ ಎಂಟ್ರೆನ್ಸ್ ಡ್ ಪೋನ ತಿಕ್ಕುಂಡು. ಇಲ್ಲ ಪೋಯೆರ್ಡ ತೂಲೆ ನಿಕುಲು. ಮಸ್ತ್ ಪೊರ್ಲು ತೋಜುಂಡು ಉಂದು ತೂವರೆಗ್. ಉಂದೆತ ವಿಡಿಯೋ ಮಲ್ಪರೆ ನಮಕ್ ಬುಡ್ಪೆರ್ ಅಲ್ಪ. ಅಲ್ಪನೆ ಬೋರ್ಡ್ ಡ್ ಬರೆತ್ಲ ಉಲ್ಲೆರ್ ಉಂದು ವಿಡಿಯೋ ಮಲ್ಪೊಲಿ ಪಂದ್. ಬೊಕ ದೇವಸ್ಥಾನದ ಉಲಯಿದ ವಿಡಿಯೋ ಯಾನ್ ಮಲ್ದಿಜಿ. ಅಂಚನೆ ದೇವಸ್ಥಾನಗ್ ಪೋದು ರಿಟರ್ನ್ ಎಂಕುಲು ರಾಘವೇಂದ್ರ ಟೆಂಪಲ್ ಬರೊಂದುಲ್ಲ. ರಾಘವೇಂದ್ರ ಮಠಗ್ ಉಡುಪಿದ ಶ್ರೀಕೃಷ್ಣ ಮಠದ ಬದಿಟೇ ಇತ್ತಿನ. ದಾಯೆ ಪಂಡ ಎಂಕುಲು ಪೋತಿನಿ ಗುರುವಾರ ರಾಮನವಮಿದ ದಿನ. ಅನಿ ಬಾರಿ ಎಡ್ಡೆ ದಿನ. ಅಂಚನೆ ಗುರುವಾರ ಉಪವಾಸಲ ಕುಲ್ಲುವೆರ್ ರಾಘವೇಂದ್ರ ಸ್ವಾಮಿನ. ಅಂಚ ಆಯ್ರ್ದ್ ಬೊಕ್ಕ ಎಂಕುಲು ಗೀತಾ ಮಂದಿರ ಕಲ್ಸಂಕಡ್ದ್ ಉಲಾಯಿ ಬರ್ಪಿನ ಗೀತಾ ಮಂದಿರದಲ್ಪ ಆದ್ ಎಂಕುಲು ಇತ್ತೆ ರಾಘವೇಂದ್ರ ಮಠಕ್ ಬರೊಂದುಲ್ಲ. ಕಡಿಯಾಳಿ ದೇವಸ್ಥಾನಡ್ದ್ ರಾಘವೇಂದ್ರ ಮಠಕ್ ಶ್ರೀಕೃಷ್ಣ ಮಠದಡೆ ರಿಕ್ಷಾಡ್ ಬರೊಂದುಲ್ಲ. ಮಸ್ತ್ ದೂರ ಇಜ್ಜಿ. ಬೇತೆ ಬಯ್ಯದ ಪೊರ್ತುಡು ನಡತೊಂದು ಬರ್ಪಿನ ಅಂಚ ತಾದಿ ಉಂಡು. ಮಸ್ತ್ ಶಾರ್ಟ್ ಕಟ್ ತಾದಿಲ ಉಂಡು ಅಡೆಕ್ ಬರ್ರೆಗ್ಲ. ನಿಗುಲ್ಲ ಒರ ಅಂಚ ದೇವಸ್ಥಾನ ಗೋಡೆಲ ಪೋವೊಂದಿತ್ತರಿಂದಾಂಡ ನಡುಟು ಕಡಿಯಾಳಿ ಮಹಿಷಮರ್ದಿನಿ ದೇವಸ್ಥಾನಗ್ಲ ಪೋದುಲ್ಲೆ. ಮಸ್ತ್ ಪೊರ್ಲು ಉಂಡು ದೇವಸ್ಥಾನ. ಬೊಕ ದೇವೆರ್ನ ನಮಕ್ ಕೃಪೆಲ ಉಪ್ಪೊಡು ಅನುಗ್ರಹ ಬೋಡು ಅಂಚಾದ್ ನಿಕುಲ್ಲ ಒರ ಮಹಿಷಮರ್ದಿನಿ ಟೆಂಪಲ್ ಗ್ ಪೋದು ಬಲೆ. ಇತ್ತೆ ಎಂಕುಲು ಬತ್ತ ಉಡುಪಿ ಶ್ರೀಕೃಷ್ಣ ಟೆಂಪಲ್ ಗ್. ಯಾನ್ ಮೊರನಿ ಬೈದಿನ ರೋಡ್ ಬೇತೆ. ಇತ್ತೆ ಎಂಕುಲು ಕಲ್ಸಂಕಗಾದ್ ಬತ್ತಿನಿ. ಉಡುಪಿ ಮಣಿಪಾಲ್ ಪೋಪಿನ ರೋಡ್ ದ ನಡುಟು ಗೀತಾ ಮಂದಿರದ ಐಟಾದ್ ಬರೊಂದುಲ್ಲ. ನೆಟೆ ಪೂರ ಒಂಜೊಂಜಿ ಉಂದು ದಾದ ಗದ್ದಿಪ್ಪೆರ್ ಸ್ಟಾಲ್ ದ ಲೆಕ. ಮಸ್ತ್ ಮಸ್ತ್ ಪೊರ್ಲು ಪೊರ್ಲುದ ವಸ್ತು ತೂವರೆ ತಿಕ್ಕುಂಡು. ನಿಕುಲು ತೂಲೆ ಮೂಲು ಅರೆಪುನ ಕಲ್ಲ್ ಕಿನ್ನಿ ಕಿನ್ಯ ಕಲ್ಲ್ ಪೂರ. ನಮ್ಮ ಬೆಳ್ಳುಳ್ಳಿ ಶುಂಠಿ ಪೂರ ಗುದ್ದೆರೆ ಬೋಡಿತ್ತಿನ ಮಸಾಲ ಗುದ್ದೆರೆ ಬೋಡಿತ್ತಿನ ಅಂಚಿತ್ತಿನ ಕಲ್ಲುಲ ಉಂಡು ನೆಟೆ. ಮಸ್ತ್ ಬೇತೆ ಬೇತೆ ಟೈಪ್ ದ ಉಂಡು ತೂಲೆ. ಅಂಚನೆ ಮಸ್ತ್ ವಸ್ತು ಉಂಡು ಮೂಲು ಸ್ಪೂನ್ ಆವಡ್ ಮರತ ಸ್ಪೂನ್ ಆವಡ್ ಪೂರ ಕ್ವಾಲಿಟಿಲ ಎಡ್ಡೆ ಉಂಡು. ಅಂಚನೆ ಮಸ್ತ್ ವಸ್ತುಲ ಉಂಡು. ಕೆಲವು ವಸ್ತುಲು ಪೂರ ನಿಕ್ಲೆಗ್ ಇತ್ತೆ ತೋಜೊಂದುಲ್ಲೆ ತೂವೊಂದು ಬಲ್ಲೆ ಒರ. ಬತ್ತಿನಿ ರಾಘವೇಂದ್ರ ಮಠಕ್ಕೆ. ಮುಲ್ಪ ಮಧ್ಯಾಹ್ನ ಗುರುವಾರದ ದಿನ 12 ರಡ್ಡ್ ಗಂಟೆ ಉಪವಾಸ ಪೂರ ಇತ್ತಿನಗಲ ವಣಸ್ಲ ಉಂಡು. ಅಂಚನೆ ಬೇತೆ ದಿನ ಇಪ್ಪುಜಿ, ಆ ದಿನ ಇಪ್ಪುಂಡು. ಬೊಕ ಪೂಜೆಲ ಇಪ್ಪುಂಡು, ಮಸ್ತ್ ಜನಲ ಇಪ್ಪುವೆರ್. ಬೊಕ ಯಾನ್ ಶ್ರೀಕೃಷ್ಣ ಮಂದಿರ ಉಂದೆಕ್ ಮಠಕ್ ಪೋದಿತ್ತೆ ದುಂಬು ಸರ್ತಿ. ನಿಕುಲು ವ್ಲಾಗ್ ತೂದಿಪ್ಪರ್. ಅಂಚಾದ್ ಇನಿ ಕೂಡ ಎಂಕುಲು ಅಲ್ಪದ ಪೂರ ವ್ಲಾಗ್ ಮಲ್ತಿಜ. ಅದು ಬೊಕ ಐತ ಬದಿಟ್ ನೆಕ್ಸ್ಟ್ ಒಂಜಿ ಅಂಗಡಿ ಉಂಡು. ಅಲ್ಪ ನಮಕ್ ಬೋಡಿತ್ತಿನ ಪೂರ ಮಸ್ತ್ ಇಲ್ಲದ ಐಟಮ್ ಪೂರ ಅಲ್ಪ ಉಂಡು. ಅಂಚಾದ್ ಯಾನ್ಲ ಅಲ್ಪ ಒಂಜಿ ಪೋದು ಅಪ್ಪದ ಕವಲಿ ಗೆತೊಂದೆ. ಅವೆನ್ ನೆಕ್ಸ್ಟ್ ವಿಡಿಯೋ ನಿಕಲೆಗ್ ಶೇರ್ ಮಲ್ಪುವೆ. ಉಂದು ದಿಕ್ಕೆಲ್, ಕರ್ಬದ ದಿಕ್ಕೆಲ್ ಉಂದು. ಇದೇಡ್ ಪೂರ ನಮ್ಮ ಅಟ್ಟಿಲ್ ಪೂರ ಮಲ್ಪೊಂದಂಡ ಉಂದು ಮಸ್ತ್ ಶೋಕ್ ಉಂಡು. ಅಂಚನೆ ಪೂಜೆದ ಸಾಮಾನ್ಲ ಪೂರ ಮುಲ್ಲ ಲಾಯ್ಕ್ ಲಾಯ್ಕ್ ತಿಕ್ಕೊಂದುಂಡು. ನಿಕುಲು ನೆಕ್ಸ್ಟ್ ಬತ್ತಿನಿ ಪರಿವಾರ್ ಸ್ವೀಟ್ ದಂಗಡಿ. ಉಡುಪಿಡೆ ಫೇಮಸ್ ಆದುಂಡು. ಅವ್ಲು ಐಸ್ ಕ್ರೀಮ್ ತಿನ್ರೆಂದ್ ಬತ್ತಿನಿ ಈಶಾನ್ಗೋಸ್ಕರ. ಐಗ್ ಪುಟ್ಟು ಐಸ್ ಕ್ರೀಮ್ ಬೋಡಿತ್ತುಂಡ, ಪುಟ್ಟು ಐಸ್ ಕ್ರೀಮ್ ತಿಕ್ಕುಜಿ. ಲಾಸ್ಟ್ ಗ್ ಬೊಕ ಉಂದೆ ಆವು ಪಂದ್ ಉಂದು ಐಸ್ ಕ್ರೀಮ್ ಗೆತೊನಿಯೆ. ಐಸ್ ಕ್ರೀಮ್ ಆಯನ ಮೆಗ್ಗೆಗ್ ತಿನ್ಪರೆ ಪಂದ್ ಪೋವೊಂದುಲ್ಲೆ ಇತ್ತೆ. ಆಯಗ್ ಇಷ್ಟ ಅತ್ತೆ, ಆಯೆ ಇಂಚ ಐಸ್ ಕ್ರೀಮ್ ಬೊಡ್ಚಿ ಪಂದ್ ತಿಂಡ ಕೇನೊಂದಿತ್ತೆ, ಐಸ್ ಕ್ರೀಮ್ ಬೊಡ್ಚಿ ಪಂದ್. ಪರಿವಾರದ ಸ್ವೀಟ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು. ಅಂಚನೆ ಐಸ್ ಕ್ರೀಮ್ಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಇತ್ತುಂಡು. ಎಂಕುಲು ತಿಂದಿತ್ತಿಜ ವನಸ್ ಮಲ್ತ ಪಂದ್, ಬೊಕ ಎಂಕಲೆಗ್ ಇಷ್ಟ ಆಜಿ. ಅಂಚ ಎಂಕುಲು ತಿಂತಿಜ. ಈಶಾನ್ ಒರಿ ಐಸ್ ಕ್ರೀಮ್ ತಿನ್ನಿ. ಆಯನ ಎಕ್ಸಾಮ್ ಪೂರ ಮುಗಿನೆಡ್ ಬೊಕ್ಕ ಎಂಕ್ ಓಡೆಗ್ಲ ಲೆತೊಂದು ಪೋಲೆ ಪಂದ್ ಪಂದಿತ್ತೆ. ಅಂಚ ಎಂಕುಲು ಪರಿವಾರ ಪೋದು ಐಸ್ ಕ್ರೀಮ್ ತಿಂದ್ ಆಯಿ ಬೊಕ್ಕ ಎಂಕುಲು ಪೂರ ಒಟ್ಟಾದ್ ಇಲ್ಲಗ್ ಬತ್ತ. ರಿಟರ್ನ್ ಇತ್ತೆ ಎಂಕುಲು ಇಲ್ಲಗ್. ರಡ್ಡ್ ದೇವಸ್ಥಾನಕ್ಕೆ ಪೋಯ. ರಡ್ಡ್ ದೇವಸ್ಥಾನಕ್ಕೆ ಪೋದು ಎಂಕುಲು ಇಲ್ಲಗ್ ರಿಟರ್ನ್. ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು. ಇಷ್ಟ ಉಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್.